ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 24/10/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಬಾಬಾ ನಿಕ್ಲೆಗ್ ಇಲ್ಲದ ಮಾರ್ಗೊಂದು ತೆರಿಪೇರ ಬೈದಿರು. ನಿಕ್ಲು ಆತ್ಮಾಭಿಮಾನಿಯಾಲೆ ಅಪಗ ಈ ಮಾರ್ಗ ಸಹಜವಾದ ತೋಜುಂಡು. ಪ್ರಶ್ನೆ: ಸಂಗಮಿಗೊಟ್ಟು ವಾವ ಇಂಚಿನ ಜ್ಞಾನ ತಿಕ್ಕದಂಡು ಐದು ಸತ್ಯಗಿ ದೇವತೆಲು ಮೋಹ ಜೀತೆರು ಬಂದು ಲೆತೊನ್ನುವರು. ಉತ್ತರ: ಸಂಗಮಿಗೊಟ್ಟು ಬಾಬಾ ನಿಕ್ಲೆಗ್ ಅಮರ ಕಥೆಯನ್ನು ತೆರಿಪದು ಅಮರ ಆತ್ಮನ ಜ್ಞಾನವನ್ನು ಕೊರ್ಪೇರು. ಇನ್ನು ಅವಿನಾಶಿ ಮಲ್ತದ ಮಲ್ತಿನ ನಾಟಕವಾದುಂಡು. ಪ್ರತಿಯೊಂಜಿ ಆತ್ಮ ತನ್ನ ತನ್ನ ಪಾತ್ರವನ್ನು ಅಭಿನಯ ಮಾಡಿಕೊಂಡು ಆ ಒಂಜಿ ಶರೀರವನ್ನು ಬರೆದು ನನಂಜಿನ ದೇತನುಂಡು. ಇಂದೆಟ್ಟು ಬುಲಿಪುನ ಪಾತ್ರ ಇಜ್ಜಿ ಪನ್ಪುನ ಜ್ಞಾನ ತೆಗೆದುಂಡು. ಈ ಜ್ಞಾನವರ್ದೆ ಸತ್ಯಯುಗಿ ದೇವತೆಯನ್ನು ಮೋಹ ಜೀತೆಯರು ಬಂದ ಲೆಪ್ಪೊಡಾಪುನು. ಇಂದೆಟ್ಟು ಸಾವುದ ಪುದರೊಪ್ಪುಜಿ ಖುಷಿ ಖುಷಿ ಹಿಡಿದು ಪರತ್ತು ಶರೀರವನ್ನು ಕೊಡ್ತು ಪೊಸತೆನ್ನು ದೆತ್ತೊನುವರು. ಗೀತೆ ಕಣ್ಣಿಜ್ಜಂದ ನಕಲಿಗೆ ಸಾಧಿನ ಫಲ ಪ್ರಭು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕ್ನ ಪ್ರತಿ ಆತ್ಮಿಕ ಬಾಬಾ ತೆರಿಪೈರು ಮಾರ್ಗುನಂತೂ ತೊಜಿಪವೆ. ಅಂಡ ಸುರುಕು ನಿಕ್ಲಿನ ಆತ್ಮ ನಿಶ್ಚಯ ಮಲ್ತೊಂದು ಕುಲ್ಲುಲೆ ದೇಹಿ ಅಭಿಮಾನಿಯಾಲೆ ಅಂಚನೆ ದೇಹಿ ಅಭಿಮಾನಿಯಾದ ಕುಲ್ಲುಲೆ ಅಪಗ ನಿಕ್ಲೆಗ್ ಮಾರ್ಗ ಸಹಜವಾದ ತೋಜುಡು. ಭಕ್ತಿ ಮಾರ್ಗೋಡು ಅರ್ಧಕಲ್ಪ ತಿರ್ಗೊಂದಿತ್ತರು. ಭಕ್ತಿ ಮಾರ್ಗದ ಸಾಮಗ್ರಿ ಮಸ್ತುಂಡು. ಈತೆ ಬಾಬಾ ತಿರಿಪದೇರು ಬೇಹದ್ದುದ ಬಾಬಾ ಒರಿಯಾದುಲ್ಲೇರು. ಬಾಬಾ ತೆರಿಪೇರು ಯಾನ ನಿಕ್ಲೆಗ್ ಮಾರ್ಗೊಂಡು ತೆರಿಪಂದುಲ್ಲೆ ವಾ ಮಾರ್ಗೊಂಡು ತೆರಿಪವರು ಪನ್ಪುನಲ ಸಹ ಪ್ರಪಂಚದಕ್ಲೆ ತೆರಿದಿಚಿ. ಮುಕ್ತಿ ಜೀವನ್ ಮುಕ್ತಿ ಗತಿ ಸದ್ಗತಿದ ಮಾರ್ಗವನ್ನು ತೆರಿಪವಿರು. ಶಾಂತಿಧಾಮಗು ಮುಕ್ತಿ ಪಂದು ಪನ್ನೊಡಾಪುಂಡು. ಆತ್ಮ ಶರೀರ ಜಂದ ಎಂಚಿನಲ ಮಲ್ಪೆರೆ ಅತ್ತಂಡ ಪಾತರ್ರೆ ಸಾಧ್ಯಚಿ. ಕರ್ಮೇಂದ್ರಿಯದ ಮೂಲಕ ಶಬ್ದ ಹಾಕೊಂಡು ಬಾಯಿಡ್ದು ಶಬ್ದ ಬಿದೇ ಬರ್ಕೊಂಡು ಬಾಯಿ ಇಜ್ಜಿ ಬಂದಿತ್ತಂಡ ಪಾತೆರ ಒಲ್ಪೊಡ್ದು ಬರ್ಕೊಂಡು ಆತ್ಮಗು ಕರ್ಮ ಮಲ್ಪೆರೆಗಾದು ಈ ಕರ್ಮೇಂದ್ರುಳು ತಿಕ್ಕದಂಡು. ರಾವಣ ರಾಜ್ಯರು ನಿಕ್ಲು ವಿಕರ್ಮ ಮಲ್ಪರು. ಈ ವಿಕರ್ಮಲು ಚಿಚ್ಚಿ ಕರ್ಮ ಅದು ಬಡ್ಕೊಂಡು ಸತ್ಯಗೊಟ್ಟು ರಾವಣ ರಾಜ್ಯನ ಪೂಜೆ ಆಯ್ನೇಳ್ದವರ ಕರ್ಮಲು ಅಕರ್ಮಾಪುಂಡು. ಅಲ್ಪ ಪಂಚ ವಿಕಾರಲು ಪೂಜೆ ಐಕ ಸ್ವರ್ಗ ಪಂದಲೆ ಪೋಡಾಪುಂಡು. ಭಾರತವಾಸಿಲು ಸ್ವರ್ಗವಾಸಿಯಾದುಳ್ಳಿರು ಇತ್ತೆ ನರಕವಾಸಿಯಾದುಳ್ಳಿರು ಪಂದು ಪನ್ಪೇರು. ವಿಷಯ ವೈತರಣಿ ಸುದೆಟ್ಟು ಮುರ್ಕೊಂದುಪ್ಪೇರು. ಮಾತೆರ್ಲ ಒರಿ ನನೊರಿಯಾಗ ದುಃಖ ಕೊರೊಂದುಪ್ಪೇರು. ಇತ್ತೆ ಪನ್ಪೇರು ಬಾಬಾ ಎಂಕ್ಲೆ ನಿಂಚಿನ ಜಾಗಗಳೇ ತಂದು ಪೋಲೆ ಒಲ್ಪ ದುಃಖದ ಪುದರ್ಲ ಉಪ್ಪೆರಬಲ್ಲಿ. ಏಪ ಭಾರತ ಸ್ವರ್ಗವಾದಿತ್ತು ಅಪಗ ದುಃಖದ ಪುದರ್ಲ ಇಚ್ಚಾನು. ಸ್ವರ್ಗೋಡ್ದು ನರಕೊಡು ಬೈದರು ಇತ್ತೆ ಕೂಡ ಸ್ವರ್ಗೋಡು ಪೋಡಾಪುಂಡು. ಇಂದು ಗೊಬ್ಬು ಆದುಂಡು. ಬಾಬನೆ ಕುಳದು ಜೋಕ್ಲಿಗೆ ತೆರಿಪವರು. ಇಂದು ಸತ್ಯ ಸತ್ಯವಾಯಿನ ಸತ್ಸಂಗವಾದುಂಡು. ನಿಗಳು ಮುಲ್ಪ ಸತ್ಯ ಬಾಬನ ನೆನಪು ಮಲ್ಪರು. ಆರೇ ಸರ್ವಶ್ರೇಷ್ಠ ಭಗವಂತ ಆದುಲ್ಲೇರು. ಆರು ರಚಯಿತ ಆದುಲ್ಲೇರು. ಆರೆಡ್ದು ಆಸ್ತಿ ತಿಕ್ಕೊಂಡು ಬಾಬನೆ ಜೋಕ್ಲಿಗೆ ಆಸ್ತಿನ ಕೊರ್ಪೇರು. ಲೌಕಿಕ ಅಪ್ಪ ಇತ್ತುಂಡಲ ಸಹ ಹೇ ಭಗವಂತ ಹೇ ಪರಮಪಿತ ಪರಮಾತ್ಮ ದಯತಜ್ಫಲೆ ಬಂದು ನೆನಪು ಮಲ್ಪೇರು. ಭಕ್ತಿ ಮಾರ್ಗೋಡು ತಿರ್ಗೊಂದು ತಿರ್ಗೊಂದು ಸುಸ್ತಾದುಲ್ಲೇರು. ಹೇ ಬಾಬಾನೆ ಎಂಕ್ಲೆಗ್ ಸುಖ ಶಾಂತಿದ ಆಸ್ತಿನ ಕೊರ್ಲಿ ಬಂದು ಪನ್ಪೇರು. ನಿನ್ ಬಾಬನೆ ಕೊರ್ಪೇರು. ಅವಲ 21 ಜನ್ಮಗಾದ ಲೆಕ್ಕ ಮಲ್ಪೋಡು. ಸತ್ಯಗೊಟ್ಟು ಯಪ್ಪ ಮಕ್ಕಳ ರಾಜ್ಯ ಎತ್ತನ ಅಪಗ ಕೆಲವರೇ ಮನುಷ್ಯರುಪ್ಪೇರು. ಒಂಜಿ ಧರ್ಮ ಎತ್ತನು ಒಂಜಿ ರಾಜಧಾನಿ ಇತ್ತನ ಐಕ್ ಸ್ವರ್ಗ ಸುಖಧಾಮ ಬಂದು ಪನೋಡಾಪು. ಹೊಸ ಪ್ರಪಂಚಗು ಸತೋ ಪ್ರಧಾನ ಪರತು ಪ್ರಪಂಚಗು ತಮೋ ಪ್ರಧಾನ ಪಂದುಲ ಪನೋಡಾಪು. ಪ್ರತಿಯೊಂಜಿ ವಸ್ತುಲ ಸುರುಕು ಸತೋ ಪ್ರಧಾನ ಐದು ಬೊಕ್ಕ ಸತೋ ರಜೋ ತಮೋಡು ಬರ್ಪು. ಇಲ್ಲೇ ಜೋಕುಲಿಗ್ ಸತೋ ಪ್ರಧಾನರು ಬಂದು ಪನೋಡಾಪು. ಇಲ್ಲೇ ಜೋಕುಲು ಮಹಾತ್ಮೆಯರೆಡ್ದಲ ಶ್ರೇಷ್ಠರು ಬಂದು ಪನೋಡಾಪು. ಮಹಾತ್ಮರ ಅಂಡಲ ಜನ್ಮ ತೆತೊನಿರು ಐದು ಬೊಕ್ಕ ಮಲ್ಲಕ್ಲಾದ ವಿಕಾರದ ಅನುಭವ ಮಲ್ತದು ಐದು ಬೊಕ್ಕ ಇಲ್ಲನ್ನು ಬುಡ್ದು ಪೋಪಿರು. ಅಂಡ ಎಲ್ಲಿಯ ಜೋಕ್ಲಿಗಂತೂ ವಿಕಾರಲು ಪಂಡ ಎಂಚಿನ ಪನ್ಪುಣನೆ ತಿಳಿದುಪ್ಪುಜಿ. ಸಂಪೂರ್ಣ ಮುಗ್ಧಾದುಪ್ಪೇರು. ಐನೆಡ್ದವರ ಮಹಾತ್ಮೆಯರೆಡ್ದಲ ಶ್ರೇಷ್ಠರು ಬಂದು ಪನೋಡಾಪು. ಸರ್ವಗುಣ ಸಂಪನ್ನೆರು ಬಂದ ದೇವತೆಲ್ಲ ಮಹಿಮೆ ಮಲ್ಪೇರು. ಸಾಧುಲೆಗ್ ಏಪಲ ಈ ಮಹಿಮೆ ಮಲ್ಪುಜೇರು. ಬಾಬಾ ಹಿಂಸೆ ಬೊಕ್ಕ ಅಹಿಂಸೆದ ಅರ್ಥನು ತೆರಿಪವೆರು. ಎರಡಾಂಡಲ ಹಾಕು ನಾವು ಹಿಂಸೆ ಬಂದು ಪನೋಡಾಪುನು. ಮಾತೆರ್ದಲ ಮಲ್ಲ ಹಿಂಸೆ ಕಾಮ ಕಟಾರಿನ ನಡಪವಣೆ ಆದುಂಡು. ದೇವತೆಲು ಹಿಂಸಕಾದುಲ್ಲರತ್ತೆ ಪಂಡ ಹಿಂಸಕಾದುಪ್ಪುಜೆರು. ಕಾಮ ಕಟಾರಿನ ನಡಪವಜೆರು. ಬಾಬಾ ತಿರುಪೇರು ಎಂಕ್ಲಿತ್ತೆ ನಿಕ್ಲೇನು ಮನುಷ್ಯರದ್ದು ದೇವತೆಯಾದ ಮಲ್ಪೆರೆ ಬೈದೆ. ದೇವತೆಲು ಸತ್ಯಗೊಟ್ಟುಪ್ಪೇರು ಮುಲ್ಪ ಏರ್ಲ ಸಹ ಅಕ್ಲೇನ ದೇವತೆಲು ಪಂದು ಪನ್ನೊಡ್ರೆ ಸಾಧ್ಯ ಇಜ್ಜಿ. ಎಂಕುಲು ನೀಚ ಪಾಪಿ ವಿಕಾರಿಯಾದುಲ್ಲ ಪಂದು ಮನುಷ್ಯರು ತೆರಿವೆರು. ಐರ್ದವರ ನಿಕ್ಲಿನ ದೇವತೆಲು ಪಂದು ಎಂಚ ಪನ್ಪೆರು. ಐನರ್ದವರ ಹಿಂದೂ ಧರ್ಮ ಪಂದು ಪಣದು ಕೊಡ್ತೇರು. ವಾಸ್ತವಡು ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಇತ್ತನು. ಹಿಂದೂಸ್ತಾನ ಇಜ್ಜಿ. ಹಿಂದೂಸ್ತಾನದ್ದು ಹಿಂದೂ ಪನ್ಪುನ ಶಬ್ದ ಬೈದನು. ಇಂದೆಕಕುಲು ಹಿಂದೂ ಪಂದು ಪಣದು ಬಿಡ್ತೇರು. ಎಂಕುಲು ದೇವತಾ ಧರ್ಮದಕಲಾದುಲ್ಲ ಪಂದು ನಿಕುಲು ಪಂಡುಂಡಲ ಸಹ ಅಕುಲು ಹಿಂದೂ ಧರ್ಮದ ಪಟ್ಟಿಡೆ ಪಾಡ್ದು ಬಿಡ್ಪೇರು. ಎಂಗುಲ ಕೈತಲ ಹಿಂದೂ ಧರ್ಮದನೆ ಪಟ್ಟಿ ಉಂಡು ಬಂದು ಪನ್ಪೇರು. ಪತಿತಾದುಪ್ಪನ ಕಾರಣ ನಿಕ್ಲಿನ ದೇವತೆಲು ಬಂದು ಪನ್ನುಜರು. ನಿಕುಲಿತ್ತೆ ತೆರಿವಂದರು ಎಂಕುಲು ಪೂಜ್ಯ ದೇವತೆ ಆದಿದ್ದ ಇತ್ತೆ ಪೂಜಾರಿ ಆದುಲ್ಲ. ಪೂಜೆನ್ಲ ಸಹ ಸುರುಸುರುಕೆ ಕೇವಲ ಶಿವಗ ಮಲ್ಪೇರು. ಐದು ಬೊಕ್ಕ ವ್ಯಭಿಚಾರಿ ಪೂಜಾರಿ ಅಪೇರು. ಬಾಬಾ ಉರಿಯಾದುಲ್ಲೇರು. ಅರೆರ್ದು ಆಸ್ತಿ ತಿಕ್ಕೊಂಡು ಈ ಬ್ರಹ್ಮಾರ್ದಲ ಸಹ ನಿಕ್ಲಿಗೆ ಆಸ್ತಿ ತಿಕ್ಕೋಶಿ. ಉರಿ ನಿರಾಕಾರಿ ಬಾಬಾ ಅದುಲ್ಲೇರು. ನನ್ನೊರಿ ಸಾಕಾರಿ ಬಾಬಾ ಉಲ್ಲೇರು. ಸಾಕಾರಿ ಬಾಬಾ ಇತ್ತಂಡಲ ಸಹ ಹೇ ಭಗವಂತ ಹೇ ಪರಮಪಿತಾ ಪಂದು ಪಣಂದುಪ್ಪೇರು. ಲೌಕಿಕ ಬಾಬಾಗ ಇಂಚ ಪನ್ಪುಜೇರು. ಐನರ್ದವರ ಆಸ್ತಿ ಬಾಬರ್ದೇ ತಿಕ್ಕುನು. ಪತಿ ಬೊಕ್ಕ ಪತ್ನಿ ಪತಿ ಬೊಕ್ಕ ಪತ್ನಿ ಅರ್ಧಾಂಗಿ ಆದುಪ್ಪೇರು. ಐರ್ದವರ ಅಕಲೆಗ್ ಅರ್ಧ ಭಾಗ ತಿಕ್ಕೊನು. ಅಕಲೆಗ್ ಸುರುಕು ಅರ್ಧ ಭಾಗನು ದೆತೊಂದು ನಾನು ಅರ್ಧ ಭಾಗನು ಜೋಕ್ಲೆ ಕೊರಡು. ಅಂಡ ಇತ್ತೆತ್ತೆ ಅಂತೂ ಮಾತ ಕಾಸನ್ಲ ಜೋಕ್ಲೆ ದೆತೊಂದು ಬಿಡ್ಪೇರು. ಕೆಲ ಕೆಲವರಿಗೆ ಮಸ್ತ್ ಮೋಹಪ್ಪನ ಕಾರಣ ಯಾನು ಸೈತು ಬೊಕ್ಕ ಮಗನೇ ಹಕ್ಕುದಾರ ಆದುಪ್ಪೇರು ಬಂದು ತಿರುವೇರು. ಅಂಡ ಇತ್ತೆದ ಜೋಕ್ಲಂತು ಬಾಬಾ ಪಿದರ್ದು ಪಂಡ ಅಪ್ಪ ಪಿದರ್ದು ಪೋಯಿರು ಪಂದಿತ್ತಂಡ ಅಪ್ಪೆನು ವಿಚಾರಣೆ ಮಲ್ಪುಲ್ಲ ಇಜ್ಜಿ. ಕೆಲ ಕೆಲವರು ಮಾತ್ರ ಸ್ನೇಹಿಯಾದುಪ್ಪೇರು. ನನ ಕೆಲವರು ಮಾತ್ರ ದ್ರೋಹಿಯಾದುಲ್ಲೇರು. ಇತ್ತೆಂತು ಮಾತ್ರ ದ್ರೋಹಿಲು ಹೆಚ್ಚಾದ ಉಲ್ಲೇರು. ಮಾತ ಕಾಸನ್ಲ ದೆತೊಂದು ಬಿಡ್ಪೇರು. ದತ್ತು ಜೋಕುಲ ಸಹ ಕೆಲ ಕೆಲವರು ಇಂಚಿನಕುಲಾದ ಬಿಡ್ಪೇರು. ಮಾತಾ ಪಿತರಿಗೆ ಮಸ್ತ್ ತೊಂದರೆ ಕೊರ್ಪೇರು. ಇತ್ತೆ ಜೋಕುಲು ಗೀತೆನ್ ಕೇಂದರು. ಬಾಬಾ ಎಂಕ್ಲೆಗ್ ಸುಖತ ಮಾರ್ಗೊಂದಿರುಪಲೆ ಒಲ್ಪ ಸಂತುಷ್ಟತೆ ಬೋಡು ಪಂದು ಪನ್ಪೇರು. ರಾವಣ ರಾಜ್ಯಡಂತೂ ಸುಖೊಪ್ಪರೆ ಸಾಧ್ಯ ಇಜ್ಜಿ. ಭಕ್ತಿ ಮಾರ್ಗಡಾಂಡಲ ಈತೆನುಲ ಸಹ ತೆರಿವುನು ಸೇರು. ಶಿವನೇ ಬೇತೆ ಶಂಕರನೇ ಬೇತೆ ಅದುಲ್ಲೇರು ಪಂದು ತರೆ ಬಗ್ಗವೆಂದು ಉಪ್ಪೇರು. ಶಾಸ್ತ್ರನು ಓದೊಂದುಪ್ಪುಲೆ ಆತೆ ನಿರ್ದದ ಆಲ ತಿಕ್ಕುಜಿ. ಎಂಚಿನಲ ಗೊತ್ತುಜ್ಜಿ. ಸರ್ವರ್ನ ಶಾಂತಿದ ಸುಖದಾತೆ ಒರಿ ಬಾಬನೆ ಅದುಲ್ಲೇರು. ಸತ್ಯುಗೊಟ್ಟು ಸುಖಲ ಉಪ್ಪುಂಡು ಶಾಂತಿಲ ಉಪ್ಪುಂಡು. ಭಾರತೋಡು ಸುಖ ಶಾಂತಿ ಇತ್ತಂಡ ಅಪಗ ಇತ್ತ ಇಜ್ಜಿ. ಅಂಡ ಭಕ್ತಿ ಮಲ್ತೊಂದು ಅಲ್ಪ ಮುಲ್ಪ ತಿರುಗೊಂದು ಉಪ್ಪೇರು. ನಿಕುಲಿತ್ತೆ ತೆರಿಯೊಂದರು ಶಾಂತಿಧಾಮ ಸುಖಧಾಮಡು ಲೆತ್ತೊಂದು ಪೋಪುನಕುಲು ಓರಿ ಬಾಬನೆ ಅದುಲ್ಲೇರು. ಬಾಬಾ ಎಂಕುಲು ಇರೇನೆ ನೆನಪು ಮಲ್ಪ ಇರೆರ್ದೆ ಆಸ್ತಿನ ಪಡೆಪ್ಪ. ಬಾಬಾ ತೆರಿಪೇರು ದೇಹ ಸಹಿತವಾದ ದೇಹದ ಸರ್ವ ಸಂಬಂಧವನ್ನು ಮರಪಡಾಪುನು. ಓರಿ ಬಾಬನು ನೆನಪು ಮಲ್ಪಡಾಪುನು. ಆತ್ಮ ಮುಲ್ಪನೆ ಪವಿತ್ರ ಓಡಾಪುನು. ನೆನಪು ಮಲ್ಪಂದಿತ್ತಂಡ ಕೂಡ ಶಿಕ್ಷಣ ಅನುಭವಿಸೋಡಾಪುನು. ಪದವಿಲ ಭ್ರಷ್ಟ ಆಪುನು. ಆಯ್ನರ್ದವರ ನೆನಪದ ಪರಿಶ್ರಮ ಮಲ್ಪುಲೆ ಬಂದು ಬಾಬಾ ಆತ್ಮಲಿಗೆ ತಿರುಪೇರು. ಬೊಕ್ಕ ಹೂವೆ ಸತ್ಸಂಗೋಡ್ ಹೇ ಆತ್ಮಲೆ ಬಂದು ಪನ್ಪುಚೇರು. ಇದು ಆತ್ಮಿಕ ಜ್ಞಾನವಾದುಂಡು. ಇನ್ನು ಆತ್ಮಿಕ ಬಾಬರ್ದೆ ಜೋಕ್ಲಿಗೆ ತಿಕ್ಕೊಂಡು ಆತ್ಮ ಪಂಡ ನಿರಾಕಾರ ಪಂದಾರ್ಥ. ಶಿವಲ ನಿರಾಕಾರ ಅದುಲ್ಲಿರುತ್ತೆ. ನಿಕುಲ ಆತ್ಮಲ್ಲ ಬಿಂದು ಅದುಲ್ಲರು ಮಸ್ತ್ ಎಲ್ಲಿ ಬಿಂದು ಐನು ದಿವ್ಯ ದೃಷ್ಟಿದ ವಿನಃ ಏರ್ಲ ತೀಯರೆ ಸಾಧ್ಯ ಇಜ್ಜಿ. ದಿವ್ಯ ದೃಷ್ಟಿಯನ್ನು ಬಾಬನೆ ಕೊರ್ಪೇರು. ಭಕ್ತರು ಕುಳಿದು ಹನುಮಂತ ಗಣೇಶ ಇಂಚಿನಕನ ಪೂಜೆ ಮಲ್ಪೇರು. ಐದವರಿತ್ತಾಕನ ಸಾಕ್ಷಾತ್ಕಾರ ಇಂಚಾಪುನು. ಐನರ್ದವರ ದಿವ್ಯ ದೃಷ್ಟಿದ ದಾತ ಯಾನೆ ಅದುಲ್ಲೆ. ಏರ್ ಮಸ್ತ್ ಭಕ್ತಿ ಮಲ್ಪೇರೋ ಅಕ್ಲೆಗೆ ಯಾನೆ ಸಾಕ್ಷಾತ್ಕಾರ ಮಲ್ಪವೆ ಬಂದು ಬಾಬಾ ತೀರ್ಪವರು. ಅಂಡ ಇಂದೆರ್ದು ಲಾಭದಾಲೆ ಇಜ್ಜಿ. ಕೇವಲ ಖುಷಿಯಾದ ಉಡುಪಿರು ಕೂಡ ಪಾಪನು ಮಲ್ಪೇರು. ತಿಕ್ಕುನು ದಾಲ ಇಜ್ಜಿ. ವಿದ್ಯಾಭ್ಯಾಸ ಇಜ್ಜಂದೆ ಇಂಚಿನ ಲಾಯರೆ ಸಾಧ್ಯ ಇಜ್ಜಿ. ದೇವತೆಲು ಸರ್ವಗುಣ ಸಂಪನ್ನ ಆದುಲ್ಲೇರು. ನಿಕುಲ ಸಹ ಅವೇ ರೀತಿಯಾದುಲ್ಲರು. ಊರಿಲಕ ಮಾತಲ ಭಕ್ತಿ ಮಾರ್ಗದ ಸಾಕ್ಷಾತ್ಕಾರ ಆದುಂಡು. ನಿಕುಲಂತೂ ನಿಜವಾದಲ ಕೃಷ್ಣನೊಟ್ಟಿಗೆ ತೂಂಕುವರು, ಸ್ವರ್ಗೋಡಾರ್ನ ಜೊತೆ ಉಪ್ಪರು. ಅವು ಇತ್ಯದ ವಿದ್ಯೆದ ಮಿತ್ತ ಆಧಾರಿತವಾದುಂಡು. ಏತು ಶ್ರೀಮತದ ಅನುಸಾರ ನಡಪೋರು ಆತು ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಶ್ರೀಮತ ಭಗವಂತನ ಪಂದು ಗಾಯನ ಉಂಡು. ಕೃಷ್ಣನ ಶ್ರೀಮತ ಬಂದು ಪನ್ಪುಜೇರು. ಪರಮಪಿತ ಪರಮಾತ್ಮನ ಶ್ರೀಮತದ್ದು ಕೃಷ್ಣನ ಆತ್ಮ ಈ ಪದವಿಯನ್ನು ಪಡೆದನು. ನಿಗಳ ಆತ್ಮಲ ಸಹ ದೇವತಾ ಧರ್ಮಡುಲ್ಲರು ಪಣ್ಣ ಕೃಷ್ಣನ ಮನೆತನಡುಲ್ಲರು. ರಾಧೆ ಕೃಷ್ಣನ ಪರಸ್ಪರ ಸಂಬಂಧ ದಾದಾದಿತ್ತನು ಪನ್ಪುನೇನು ಭಾರತವಾಸಿಲೆ ತೆರೆಯೊಂದಿಸಿರು. ರಡ್ಡು ಜನ ಬೇರೆ ಬೇತೆ ಬೇತೆ ರಾಜಧಾನಿ ದಾಖಲಾದುಲ್ಲೇರು ಕೂಡ ಸ್ವಯಂವರದ್ದು ಬಕ್ಕ ಲಕ್ಷ್ಮೀನಾರಾಯಣ ಇನ್ನು ಮಹಾತ ಪಾತೆರನು ಬಾಬನೆ ಬತ್ತದ ತೆರಿಪವರು. ನಿಕಲಿತ್ತೆ ಸ್ವರ್ಗದ ರಾಜಕುಮಾರ ಕುಮಾರಿಯರೇ ಬರ ಓದುವರು. ರಾಜಕುಮಾರ ಕುಮಾರಿಯರಿಗೆ ಸ್ವಯಂವರವಾದ ಬುಕ್ಕ ಪುದರು ಬದಲಾಪನು. ಆಯ್ನದವರ ಬಾಬಾ ಜೋಕ್ಲೆ ನಿಂಚಿನ ದೇವತೆಯಾದ ಮಲ್ಪೇರು. ಅಂಡ ಬಾಬನ ಶ್ರೀಮಂತ ಲೆಕ್ಕ ನಡಪನಗ ಮಾತ್ರ ನಿಕುಲು ಮುಖವಂಶಾವಳಿಯಾದುಲ್ಲರು, ಅಕುಲು ಕುಕವಂಶಾವಳಿಯಾದುಲ್ಲೇರು. ಆ ಬ್ರಾಹ್ಮಣರು ಕಾಮಚಿತೆ ಮಿತ್ತು ಕುಲ್ಲವನ ಅಂಕನ ಕಂಕನನ್ನು ಕಟ್ಟುವರು. ನಿಗಲಿತ್ತೆ ಸತ್ಯ ಸತ್ಯವೈನ ಬ್ರಾಹ್ಮಣಿಯರು ಕಾಮಚಿತೆರದು ಜತದು ಜ್ಞಾನ ಚಿತೆ ಮಿತ್ತು ಕುಲ್ಲದ ಕಂಕನನ್ನು ಕಟ್ಟುವರು. ಆಯ್ನದವರ ಐನು ಬುಡ್ಪೌಡಾಪನು. ಇತ್ಯದ ಜೋಕ್ಲಂತೂ ಪೆಟ್ಟು ಲಡೈ ಮಲ್ತೊಂದು ಕಾಸು ಮಾತೆಲ್ಲ ಹಾಲು ಮಲ್ಪೇರು. ಇತ್ಯದ ಪ್ರಪಂಚಡು ಮಸ್ತ್ ಕೊಳಕೊಂಡು ಮಾತಿರ್ದಲ ಹಾಲು ಕಾಯಿಲೆ ಸಿನಿಮಾದುಂಡು. ಎಡ್ಡೆಡ್ಡೆ ಜೋಕುಲ ಸಹ ಸಿನಿಮಾ ತೂಪುನೆರ್ದವರ ಹಾಲು ಅದು ಪೋಪೇರು. ಆಯ್ನೆರ್ದವರ ಬ್ರಹ್ಮಕುಮಾರ ಕುಮಾರಿಯರು ಸಿನಿಮಾಗೂ ಹೋಪುನೇನು ನಿಷೇಧ ಮಲ್ಕೊಡಪು. ಹಾ ಏರು ಶಕ್ತಿಶಾಲಿ ಅದುಲ್ಲಿರೋ ಅಕ್ಲಿಗೆ ಬಾಬಾ ಪನ್ಪೇರು. ಅಲ್ಪಲ ಸಹ ನಿಕುಲು ಸರ್ವಿಸ್ ಮಲ್ಪುಲು. ಅಕ್ಲಿಗ್ಲ ತೆರಿಪಲೆ ನಿಖಲ್ನ ಇದು ಹತ್ತದ ಸಿನಿಮಾ ಅದುಂಡು. ಒಂಜಿ ಬೇಹದ್ದದ ಸಿನಿಮಾ ಕೂಡ ಉಂಡು. ಬೇಹದ್ದದ ಸಿನಿಮಾರ್ದೆ ಕೂಡ ಈ ಹದ್ದದ ಸುಳ್ಳು ಸಿನಿಮಾಲು ಬೈದನು. ಈತ ನಿಕುಲು ಜೋಕುಲಿಗೆ ಬಾಬಾ ತೆರಿಪದಿರು. ಮೂಲವತನೋಡು ಮಾತ ಆತ್ಮಲುಪ್ಪೇರು. ಐರುವಕ್ಕ ಮಧ್ಯಡು ಸೂಕ್ಷ್ಮತನ ಉಂಡು. ಇಂದು ಸಾಕಾರವತನವಾದುಂಡು. ಗೊಬ್ಬು ಮಾತಲ ಮುಲ್ಪನೆ ನಡಪುಂಡು. ಈ ಚಕ್ರ ತಿರ್ಗೊಂದೆಪ್ಪುಂಡು. ನಿಗುಲು ಬ್ರಾಹ್ಮಣ ಜೋಕ್ಲೆ ಸ್ವದರ್ಶನ ಚಕ್ರಧಾರಿ ಅವಡಾಪುಂಡು. ದೇವತೆಲತ್ತು ಅಂಡ ಬ್ರಾಹ್ಮಣರಿಗೆ ಅಲಂಕಾರನು ತಜ್ಪೋಜಿರು. ದೇಪಂಡ ನಲ್ಲ ಪುರುಷಾರ್ಥಿ ಅದುಲ್ಲೇರು. ಇನಿ ಎಡ್ಡೆ ನಡತೊಂದಿತ್ತೆನಕುಲು ಎಲ್ಲ ತೀರ್ಥಕ್ಕೆ ಬುರುವರು. ಆಯ್ನೆರ್ದವರ ಅಲಂಕಾರನು ದೇವತೆಲೆಗೆ ತಜ್ಪೋಡಾಪುಂಡು. ಸದರ್ಶನ ಚಕ್ರದ್ದು ಅಕಾಸುರ ಬಕಾಸುರನ್ನು ಕಿರಿಯ ಬಂದು ಕೃಷ್ಣ ತಜ್ಪೋಯರು. ಅಂಡ ಕೃಷ್ಣನ ಅಹಿಂಸಾ ಪರಮದೇವ ಧರ್ಮಿ ಬಂದು ಪನೋಡಾಪುಂಡು. ಆಯ್ನೆರ್ದವರ ಹಿಂಸೆಯನ್ನು ತ್ಯಾಗ ಮಲ್ಪೇರು. ಇಂದು ಮಹಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿ ಅದುಂಡು. ಒಲ್ಪನೆ ಪೋಂಡಲ ಸಹ ಶಿವಲಿಂಗನೇ ಇಪ್ಪುಂಡು. ಕೇವಲ ಮಸ್ತ್ ಪುದರ್ನ ದೀದು ಬರ್ತೇರು. ಮಣ್ಣರ್ದು ಎತ್ತೊಂಚಿ ದೇವಿಯರನ್ನು ಮಲ್ಪೇರು, ಶೃಂಗಾರ ಮಲ್ಪೇರು, ಸಾವಿರಾರು ರೂಪಾಯಿನ ಖರ್ಚು ಮಲ್ಪೇರು. ಉತ್ಪತ್ತಿ ಮಲ್ತದ, ಪಾಲನೆ ಮಲ್ತದ, ಪೂಜೆ ಮಲ್ತದ, ಐದು ಒಕ್ಕಪೋದು ನೀರು ಮುರ್ಕವೇರು. ಈ ಗೊಂಬೆದ ಪೂಜೆಗಾದ ಎತ್ತೊಂಜಿ ಖರ್ಚು ಮಲ್ಪೇರು. ಅಣ್ಣ ತಿಕ್ಕುಣದ ಆಲ ಇಚ್ಚಿ ಇದು ಮಾತಲ ಕಾಸನ ಹಾಲು ಮಲ್ಪನ ಭಕ್ತಿ ಅದುಂಡು. ಏನೇನು ಜತ್ತೊಂದೇ ಬೈದರು ಬಾಬಾ ಬರ್ಪೆರಂದಿತ್ತನ್ನ ಮಾತೆರನ ಏರುನ ಕಲೆ ಅದುಂಡು. ಮಾತೆರನ್ಲ ಶಾಂತಿಧಾಮ ಸುಖಧಾಮಡು ಲೆತೊಂದು ಹೋಪೇರು. ಕಾಸನ ಹಾಲು ಮಲ್ಪನ ಪಾತೆರಣ ಇಜ್ಜಿ ಕೂಡ ಭಕ್ತಿ ಮಾರ್ಗಗಳು ನಿಕಲು ಕಾಸನ ಹಾಲು ಮಲ್ತೊಂದು ಮಲ್ತೊಂದು ಬಡವಾದು ಬರ್ತಾರೆ. ಸಾಹುಕಾರ್ಯರು ಬಡವಾಪನ ಕಥೆಯನ್ನು ಬಾಬಾ ತೆರಿಪವರು. ನಿಕ್ಲಿ ಲಕ್ಷ್ಮೀನಾರಾಯಣರನ್ನ ರಾಜ್ಯದ ಕುಲಾದುಳ್ಳರು. ಇತ್ತೆ ನಿಕ್ಲಿಗೆ ಬಾಬಾ ನರಳದ ನಾರಾಯಣಪ್ಪನ ಕಥೆಯನ್ನು ತೆರಿಪವರು. ಅಕ್ಲಾಂಡಲ ಮೂಜಿನೆ ಕಣ್ಣದ ಕಥೆ ಅಮರ ಕಥೆಯನ್ನು ತೆರಿಪವರು. ಮಹತಲ ಸುಳ್ಳಾದುಂಡು. ತೀಜರಿ ಕಥೆಯಂತೂ ಇಂದು ಆದುಂಡು. ಒಯ್ದು ಆತ್ಮಗು ಜ್ಞಾನದ ಮೂಜಿನ ಕಣ್ಣು ದೆಪ್ಪುಂಡು. ನಿಕಲಿಗೆ ಜ್ಞಾನದ ಮೂಜಿನೆ ಕಣ್ಣು ತೆಗೆದುಂಡು. ಅಮರ ಕಥೆಲ್ಲ ಕೇನೊಂದುಲ್ಲರು. ಅಮರ ಬಾಬಾ ನಿಕಲಿಗೆ ಕಥೆಯನ್ನು ತೆರಿಪೊಂದುಲ್ಲೇರು. ಅಮರಪುರಿತ ಮಾಲೀಕಾದ ಮಲ್ಪೇರು. ಅಲ್ಪ ನಿಕುಲು ಏಪಲ ಸಾವುನು ಪಡೆಪುಜಾರು. ಮುಲ್ಪಂತು ಸಾವು ಮನುಷ್ಯರಿಗೆ ತುಂಜಿ ಪೋಡಿಗೆನು ಮಲ್ತು ಬಿಡ್ಪುಂಡು. ಅಲ್ಪ ಪೋಡಿನ ಬುಲಿಪುನ ಪಾತರಣೆ ಇಜ್ಜಿ. ಖುಷಿರ್ದು ಪರತು ಶರೀರನ್ ಬೊಡ್ದು ಪೊಸತಿನ ಮೇರು. ಮುಲ್ಪ ಮನುಷ್ಯರಿಗೆ ತೊಂಜಿ ಬುಲಿಪೇರು. ಇಂದು ಅಂತೂ ಬುಲಿಪುನ ಪ್ರಪಂಚನೇ ಅದುಂಡು. ಬಾಬಾ ತೆರಿಪೇರು ಇಂದು ಮಲ್ತದ ಮಲ್ತಿನ ನಾಟಕ ಅದುಂಡು. ಪ್ರತಿ ವರಿಯನಲ ತಮ್ಮ ತಮ್ಮ ದಯನಂಚಿನ ಪಾತ್ರವನ್ನು ಅಭಿನಯ ಮಲ್ತೊಂದುಲ್ಲೇರು. ಈ ದೇವತೆಲು ಮೋಹ ಜೀತ ಅದುಲ್ಲೇರಂತೆ. ಮುಲ್ಪಂತು ಪ್ರಪಂಚಡು ಮಸ್ತ್ ಗುರುಕುಲುಲ್ಲೇರು. ಅಕಲೆರ್ದು ಮಸ್ತ್ ಮತಕುಲು ತಿಕ್ಕೊಂಡು. ಪ್ರತಿ ಒರಿಯನ ಮತ ಬೇತೆ ಬೇತೆಯಾದುಂಡು. ಒರಿ ಸಂತೋಷಿ ದೇವಿಲ ಉಲ್ಲೇರು. ಅಕ್ಲೆ ಪೂಜೆ ನಡಪುಂಡು. ವಾಸ್ತವಡು ಸಂತೋಷಿ ದೇವಿರಂತೂ ಸತ್ಯಯುಗಟುಪ್ಪೇರು. ಮುಲ್ಪೊಪ್ಪೆರೆ ಇಂಚ ಸಾಧ್ಯ. ಸತ್ಯಗುಟ್ಟು ದೇವತೆಲು ಸದಾ ಸಂತುಷ್ಟ ಆದುಪ್ಪೇರು. ಮುಲ್ಪಂತು ಹೂವಾಂಡಲೊಂಜಿ ಆಸೆ ಉಪ್ಪುಂಡು, ಅಲ್ಪ ಆಸೆ ಉಪ್ಪುಜಿ. ಬಾಬಾ ಮಾತೆರ್ನಲ ಸಂತುಷ್ಟ ಮಲ್ಪವೇರು. ನಿಕುಲು ಪದಮಾಪತಿ ಆಪರು. ಓವೇ ಪ್ರಾಪ್ತಿಗಾದ ಚಿಂತೆ ಮಲ್ಪರೆ ಅಲ್ಪ ಅಪ್ರಾಪ್ತಿ ವಸ್ತು ಓಲ ಉಪ್ಪುಜಿ, ಅಲ್ಪ ಚಿಂತೆನೆ ಉಪ್ಪುಜಿ. ಬಾಬಾ ತೆರಿಪೇರು ಸರ್ವೇರ್ನ ಸದ್ಗತಿದಾತ ಯಾನೇ ಆದುಲ್ಲೆ. ನಿಕುಲು ಜೋಕುಲಿಗೆ 21 ಜನ್ಮಗಾದ ಖುಷಿಯೇ ಖುಷಿನ ಕೊರ್ಪೆ. ಇಂಚಿನ ಬಾಬಾನು ನೆನಪು ಮಲ್ಪೋಡು. ನೆನಪುರ್ದೆ ನಿಕುಲ ಪಾಪಲು ಭಸ್ಮ ಆಪುಂಡು ಬೊಕ್ಕ ನಿಕುಲು ಸತೋ ಪ್ರಧಾನ ಆದು ಬಿಡ್ಪಾರು. ಇಂದು ತೆರಿಯುನಂಚಿನ ಪಾತೆರಾದುಂಡು. ಬೇತೆಕ್ಲು ಗೀತೆ ಹೆಚ್ಚ ತೆರಿಪವರು ಆತು ಪ್ರಜೆಕ್ಲ ಒಂದು ಪೋಪೆರು ಬೊಕ್ಕ ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಇಂದು ಹೂವೇ ಸಾಧು ಸನ್ಯಾಸನ ಕಥೆ ಅತ್ತು. ಭಗವಂತನೇ ಕುಳಿದು ಬೇರ್ನ ಮೂಲಕ ತೆರಿಪವರು. ನಿಗುಳಿತ ಸಂತುಷ್ಟ ದೇವಿ ದೇವತೆ ಒಂದುಲ್ಲರು. ನಿಗುಳಿತ ಸದಾ ಪವಿತ್ರಾದಪ್ಪನ ವ್ರತವನ್ನು ದೇವಡು ದೇವಂಡ ಪಾವನ ಪ್ರಪಂಚಡು ಪೋಡಾಪನು ಆಯ್ನೆದವರ ಪತಿ ತಾಯರ ಬಲ್ಲಿ ಮನುಷ್ಯರಂತೂ ಕೂಡ ಮಸ್ತ್ ಪ್ರಕಾರದ ವ್ರತನು ದೀಪೇರು ಎಡ್ಡೆವು. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದ ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ್ ಒರಿ ಬಾಬನ ಮತತಲಕ ನಡೆತದು ಸದಾ ಸಂತುಷ್ಟಾದ ಸಂತೋಷಿ ದೇವಿಯ ಒಡಾಪನು. ಮುಲ್ಪ ಹೂವೆ ಆಸೆನ ದೇವನ್ರ ಬಲ್ಲಿ ಬಾಬಾರ್ದು ಸರ್ವ ಪ್ರಾಪ್ತಿನ ಮಲ್ತೊಂದು ಪದಮಾಪತಿಯ ಒಡಾಪನು. ರಡ್ಡು ಮಹಾತೆರ್ದಲ ಕೊಲಕಾದು ಮಲ್ಪುನಂಚಿನವು ಬಯೋಸ್ಕೋಪ್ ಪಂಡ ಸಿನಿಮಾದುಂಡು. ನಿಗಲಿಗೆ ಸಿನಿಮಾ ತುಯ್ಯರೆ ಅನುಮತಿ ಇಜ್ಜಿ. ನಿಖಲು ಸಾಹಸವಂತ ಆದುಲ್ಲರು. ಆಯ್ನೆರ್ದವರ ಹದ್ದದ ಬೊಕ್ಕ ಬೇಹದ್ದದ ಸಿನಿಮಾದ ರಹಸ್ಯ ತೆರಿದು ಬೇತೆಕ್ಲಿಗೆಲ್ಲ ತೆರಿಪೋಡಾಪನು ಸರ್ವಿಸ್ ಮಲ್ಪೋಡಾಪನು. ವರದಾನ ಪುರುಷಾರ್ಥ ಬೊಕ್ಕ ಸೇವೆಡು ವಿಧಿಪೂರ್ವಕವಾದ ಬುದ್ಧಿನ ಪ್ರಾಪ್ತಿ ಮಲ್ಪನಂಚಿನ ತೀವ್ರ ಪುರುಷಾರ್ಥಿ ಭಾವ. ಬ್ರಾಹ್ಮಣ ಅರ್ಥಾತ್ ವಿಧಿಪೂರ್ವಕ ಜೀವನ ಒವ್ವೇ ಕಾರ್ಯಡು ಸಫಲತೆ ತಿಕ್ಕೋಡು ಬಂದಿತ್ತಂಡ ಏಪ ವಿಧಿರ್ದು ಮಲ್ಪೋಡಾಪುಂಡೆ ಅಪಗ ಬರ್ಪುಂಡು. ಒಂಜು ವೇಳೆ ಒವ್ವೇ ಪಾತೆರಡು ಸ್ವಯಂನ ಪುರುಷಾರ್ಥ ಅತ್ತನ ಸೇವೆಡು ಬುದ್ಧಿ ಪೋಪುಜಿ ಬದಲಾದ ಖಂಡಿತ ಹೂವಾಂಡಲ ವಿಧಿಟ್ಟು ಕೊರತೆ ಉಂಡು. ಆಯ್ನೆರ್ದವರ ಚೆಕ್ ಮಲ್ತೊಲ್ಲೆ. ಅಮೃತ ವೇಳೆರ್ದು ರಾತ್ರಿ ಮುಟ್ಟಲ ಮನಸ್ಸ ವಾಚ ಕರ್ಮನ ಅಂಚನೆ ಸಂಪರ್ಕ ವಿಧಿಪೂರ್ವಕವಾದಿತ್ತನೆ ಪಂಡ ವೃದ್ಧಿ ಆತನೆ. ಒಂಜು ವೇಳೆ ಇಜ್ಜಂದೆ ಪೋಂಡ ಕಾರಣ ಯೋಚನೆ ಮಲ್ಪಲೆ ನಿವಾರಣೆ ಮಲ್ಪಲೆ. ಅಪಗ ಹೃದಯ ವಿದೀರ್ಣಾದ ಪೂಜೆರು. ಒಂಜು ವೇಳೆ ವಿಧಿಪೂರ್ವಕ ಜೀವನ ಇತ್ತಿನೇ ಅಂಡ ವೃದ್ಧಿ ಅವಶ್ಯವಾದ ಬೊಕ್ಕ ತೀವ್ರ ಪುರುಷಾತಿಯಾದ ಬುಡ್ಪಾರ್. ಸ್ಲೋಗನ್ ಸ್ವಚ್ಛತೆ ಬೊಕ್ಕ ಸತ್ಯತೆ ಸಂಪನ್ನಾಪನೇ ಸತ್ಯ ಪವಿತ್ರತೆಯಾದ ಅವ್ಯಕ್ತ ಸೂಚನೆ. ಸ್ವಯಂನ ಬೊಕ್ಕ ಸರ್ವೇರ್ನ ಪ್ರತಿ ಮನಸ್ಸ ಮೂಲಕ ಯೋಗದ ಶಕ್ತಿದ ಪ್ರಯೋಗ ಮಲ್ಪಲೆ. ಒಲ್ಪ ವಾಣಿದ ಮೂಲಕ ಒವ್ವೆ ಕಾರ್ಯದ ಸಿದ್ಧ ಅದು ಉಪ್ಪುಜಿ ಬಂದಿತ್ತಂಡ ಪನ್ಪೆರು. ಮೊಗಲು ವಾಣಿ ಹಿಡಿದು ತೆರೆಯುನುಜಿರು ಶುಭ ಭಾವನೆ ಹಿಡಿದು ಪರಿವರ್ತನೆ ಆಪೆರು. ಒಲ್ಪ ವಾಣಿ ಕಾರ್ಯವನ್ನು ಸಫಲ ಮಲ್ಪುಜಿ. ಅಲ್ಪ ಶಾಂತಿದ ಶಕ್ತಿದ ಸಾಧನೆ ಶುಭ ಸಂಕಲ್ಪ ಶುಭ ಭಾವನೆ ಕಣ್ಣದ ಭಾಷೆದ ಮೂಲಕ ದಯೆ ಬೊಕ್ಕ ಸ್ನೇಹದ ಅನುಭೂತಿ ಕಾರ್ಯವನ್ನು ಸಿದ್ಧ ಮಲ್ಪೊಲಿ. ಚ ಓಂ ಶ.